ಹಲೋ ನಮಸ್ಕಾರ ಮಾತುರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನೆಲ್. ದಾದ ಪಂಡ ಎನ್ನ ತಿಂಡಿ ಆಂಡ್ ಕಾಂಡೆದ ಪದ್ಯ ಒಂದುಂಡು ಬೊಕ್ಕ ಎನ್ನ ಪ್ಲೇಟಲ್ಲಿ ಅವಳುಂಡು. ಇನಿ ಪೂರಿ ಬೊಕ್ಕ ಚಟ್ನಿ ಬಾಜಿಜ್ ಪೂರಿ ಬೊಕ್ಕ ಚಟ್ನಿ ಮಾತ ಡೋರ್ ಮಾತ ಕ್ಲೋಸ್ ಮಲ್ತದು. ಇನಿತ ದಿನನು ಶುರು ಮಲ್ಪುಗ ಇನಿತ ಬೇಲೆಲ್ಲ ಶುರು ಮಲ್ಪುಗ ಮಾತನೆ ಇಲ್ಲದು ಒಂದಿಲ್ಲ ನಿಕ್ಕಲು ಮಾತ ಮೆಸ್ಸಿ ಉಂಡಾವೆ ದಾಲ ಎನ್ನೊಚ್ಚಿದೆ ಪಂಡ ಒಂದು ಕಾಣೆ ಕಾಂಡೆ ಇಲ್ಲ ಎಂಚೊಪ್ಪುಂಡು ಎಂಚೆನೆ ಉಪ್ಪುಂಡು ಜಾತ್ ಬಾಜನ ಬೂರುಂಡು ಬೂರ್ದುಂಡು ನೇನು ಮಾತ ದೆಕ್ಕಡು ಒಂದು ಕೋಡೆ ರಾತ್ರಿ ದೆಕ್ಕ ದಿನ ಬಾಜನ ದೆತ್ತದಿಯೋಡು ಆ್ಯಂಡ್ ನನ್ನ ಮಾತ ಸ್ಟಾರ್ಟ್ ಆವಡು ಕಾಂಡೆದ ಗಡಿಬಿಡಿ ಮಾತ ಆತಡು ನನ್ನ ಮಧ್ಯಾಹ್ನದ ಲಂಚ್ ಪ್ರಿಪ್ರೇಷನ್ ಆವಡು ಅವಿತ್ತೆ ನಾನು ರೆಡಿ ಮಲ್ಪುವೆ ಕೆತ್ತಿ ಮೊಟ್ಟೆ ಸಾರು ಮಲ್ಪೊಡು ಒಂದುಲ್ಲೆ ನಾಟಿ ಸ್ಟೈಲ್ದ ಮೊಟ್ಟೆ ಸಾರು ತೂಯೆ ಅನ್ನೊಂಜಿ ವೀಡಿಯೋಡು ಸೊ ಅವೇನು ಯಾನಿತ್ತೆ ರೆಡಿ ಮಲ್ಪೆ. ಸೊ ಲೆಟ್ ಸ್ಟಾರ್ಟ್. ಖುಷಿದ ವಿಷಯದಾದ ಪಂಡ ರೆಡಿ ಉಂಡು ದಾದ ಒಂದು ತಾರೆ ತೊಟ್ಟೆಡು ದಾದೆ ಗೊತ್ತಿಲ್ಲ ಕೆಲವರ ಎಕ್ಸ್ಟ್ರಾ ತಾರೆ ಬೇರೆ ಫ್ರೀಸರ್ ಇದು ಬಿಟ್ಪ ಅಪ್ಪಗ ದಾದ ಪುಣ್ ಪಂಡ ಕ್ವಿಕ್ ಆದು ಅಪ್ಪಕ್ಕದ ದಂಡಲ ಒಂಜಿ ಕಡೆ ಪುನಃ ಕಚಪಿ ಮಲ್ಪರೆ ಇತ್ತುಂಡ ಫ್ರೀಸರ್ ಓಪನ್ ಮಲ್ಚದ ತಾರ ಇದ್ದಿತ್ತುಂಡ ಈ ತಾರೆ ಒಂಜಿ ರೆಡಿ ಇತ್ತು ನೋಡತ್ತೆ ನಮ್ಮನ್ನ ಅರ್ಧ ಬೇಲೆ ಒಂಜಿ ಒಲಿನ ಲೆಕ್ಕ. ಸೊ ಐ ಆಮ್ ವೆರಿ ಹ್ಯಾಪಿ ತಾರೆ ಉಂಡು నేను ಬೇಗ ನನ್ನ ಕಡೆಯೇ ಉಂಡು ಬಟ್ ತಾರೆ ರೆಡಿ ಉಂಡತ್ತೆ ಅರ್ಧ ಬೇಲೆ ಒಲಿನ ಲೆಕ್ಕ ಬೇಗ ಬೇಗ ಕಡೆದು ಅಂಚೆನೆ ಏನಿತ್ತು ಬೇಗ ಬೇಗ ಕಡೆದು ಕಜಪು ಮಲ್ಪೊಲಿ ಕಂಪ್ಲೀಟ್ಲಿ ಬಂದಿದ್ರಿ ಸೆಂಟೆನ್ಸ್ ఒక ಅಂಚೆನೆ ದಾದ ಪಣ ಈ ರೆಸಿಪಿ ಇಂಥ ಈ ರೆಸಿಪಿನೇ ಕ್ವಿಕ್ ಆದು ಈಸಿ ಆದು ಸಿಂಪಲ್ ಆದು ಮಸ್ತ್ ಫಾಸ್ಟ್ ಅದಾವೆ ಮಸ್ತ್ ಫಾಸ್ಟ್ ಆದು ನಿಕಲೊಟ್ಟು ಶೇರ್ ಮಲ್ಪೆ ತೂವೋದಪ್ಲೆ ವಿಡಿಯೋ ಟ್ರೈ ಮಲ್ಪರೆ ಇತ್ತು ನಿಕುಲೆ ಟ್ರೈ ಮಲ್ಪಲೆ ನಾಟಿ ಸ್ಟೈಲ್ ಮೊಟ್ಟೆ ಸಾರು ಟ್ರೈ ಮಲ್ಪಲೆ ಇಂದ ಯಾನಿತ್ತೆ ಫಸ್ಟ್ ಮಿಕ್ಸಿಗೆ ಓ ಮೈ ಗಾಡ್ ಈರುಳ್ಳಿ ಪಾಡೊಂದುಲ್ಲೆ ಇಂಚೆನೆ ಬೇಗ ಬೇಗ ಕೆಲಸ ಮಲ್ತೊಂದೆ ನಿಕಲೆಗೆ ತೊಚ್ಪಾವೆ ಈಚಿಂದ ಇಡೀ ದಿನ ಆಪುಣೆನ್ನ ಬೇಲೈಗೋಸ್ಕರ ಕಣ್ಣು ಮಾತ್ರ ಮಸ್ತ್ ಉರಿಯುಂಡು ಯಾನೊಂಜಿ ಮಲ್ಲ ಈರುಳ್ಳಿ ಮೂರ್ದೆ ಅವೆ ಇಂಚಿನ ಕಣ್ಣು ಉರಿಯುಣ ಇದೆ ಒಂಜಿ ಮಲ್ಲ ಈರುಳ್ಳಿನ ನೆಕ್ ಮಿಕ್ಸಿಗೆ ಪಾಡಿಯೇ ಸರಿ ತೊಚ್ಪಾವೆ ಫ್ಲ್ಯಾಶ್ ಲೈಟ್ ಪಾಡ್ವೆ ತೂಯರಾ ಒಟ್ರಾಶಿ ಮೂರ್ದೆ ದಯಪಾಡೆ ಎಂಚನ ಕಡೆ ಇರತ್ತೆ. ಸೊ ಐಗೋಸ್ಕರ ಈರುಳ್ಳಿ ಪಜ್ಜಿನೇ ಪಾಡೊಂದಿಲ್ಲ ನೆಕ್ಸ್ಟ್ ನೆಕ್ ದಾದ ಪಾಡು ನಿತ್ತೆ ತುಚ್ಪಾವೆ ಇದೆ ನೆಕ್ಸ್ಟ್ ಯಾನು ಶುಂಠಿ ಪಾಡೊಂದಿಲ್ಲ ನೆಕ್ಸ್ಟ್ ಒಂಜಿ ಈತ್ ಬೆಳ್ಳುಳ್ಳಿ ದೆತ್ತೊಂದೆ ಮಲ್ಲ ಮಲ್ಲ ಸೈಜ್ದ ಬೆಳ್ಳುಳ್ಳಿ ಉಂಟು ನೆತ್ತ ಚೋಲಿ ದೆಪ್ಪರೆ ಮಸ್ತ್ ಸುಲಭ ಅಂಡು ಚೋಲಿ ದೆಪ್ಪಲೆ ಓಕೆನಾ ಬೊಕ್ಕ ಸೈಡ್ ಹಿಡ್ದಾಲ ಕಜಾವ್ ತೋಜುಂಡ ಪ್ಲೀಸ್ ಇಗ್ನೋರ್ ನಾನು ಬೇಗ ಬೇಗ ಅಟಿಲ್ ಮಲ್ಪರೆ ಟ್ರೈ ಮಲ್ತೊಂದುಲೆ ದಾಯಪಂಡ ಹಿಂಗೆ ದೂರನ ಪೋಯರೆ ಉಂಡು ದೂರನ ಗೊತ್ತಾವು ಮೋಸ್ಟ್ಲಿ ನಾನು ಈ ವಿಡಿಯೋಡ್ ಪನ್ಪೆ ಮಸ್ತ್ ದೂರ ಅಂತ ಮೂಲೆ ಬರಿಟ್ ತುಕ್ಕೈತೆ ತುಚ್ಪಾವೆ ಅಂಡ ಶೇರ್ ಮಲ್ಪೈತೆ ಈರುಳ್ಳಿ ಶುಂಠಿ ಬೆಳ್ಳುಳ್ಳಿ ಮೂಜಿ ಪಾಡಿಯೇ ನೆಕ್ಸ್ಟ್ ಆದ ತುಕ್ಕ ನೆಕ್ಸ್ಟ್ ರಡ್ಡು ಮುಂಚಿ ದೆಕ್ಕದೆ ವಾಶ್ ಮಲ್ತದು ಮೂರು ಜಿದಾಲ ಡೈರೆಕ್ಟ್ ಪಾಡೊಂದುಲ್ಲೆ ಕಡೆಯರತ್ತೆ ಐಗೋಸ್ಕರ ರಡ್ಡು ಮುಂಚಿ ನೆಕ್ಸ್ಟ್ ಪೆಪ್ಪರ್ ಪಾಡೊಂದುಲ್ಲೆ ಖಾರ ತೂದು ಪಾಡ್ಡೆ ಪೆಪ್ಪರ್ ಇಡೀ ಪಾಡೋನತ್ತೆ ಖಾರ ಜಾಸ್ತಿ ಅವು ಯಾನು ಮಸ್ತ್ ಖಾರ ಮಲ್ಪರೆ ಬರಲಿ ಎಂದು ಎನ್ನದೆ ಐಗೋಸ್ಕರ ಈತ್ ಪೆಪ್ಪರ್ ದೆತ್ತೊಂದೆ ಅವೆಲ್ಲ ಪಾಡ್ಕ ಹಿಂದೆ ಒಂದೆಟ್ಟು ಯಾನು ಕೊತ್ತಂಬರಿ ಸೊಪ್ಪಲ ಪುದೀನಲ ರಡ್ಡುಲ ಒಟ್ಟಿಗೆ ಉಂಡು ಪುದೀನ ಹೆಚ್ಚ ಪಾಡೊಚ್ಚಿ ನೀರುಡು ಸರಿ ದೆಕ್ಕದೈತೆ ದೆಕ್ಕಿನೇನು ಉದೇನಿದ್ದೆ ನೆಕ್ ಪಾಡ್ಗ ಮಿಕ್ಸಿಗೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಪುದೀನ ಸೊಪ್ಪು ಅವೆ ಅಲ್ಲೇ ತೋಜುಣತೆ ಪುದೀನ ಸೊಪ್ಪು ಒಂತೆ ಪಾಡ್ಲೆ ಜಾಸ್ತಿ ಪಾಡೊಚ್ಚಿ నేను ಪೂರ ದೆಕ್ಕದು ನೆಕ್ ಪಾಡಿ ನನದು ಆಲ ಹೆಚ್ಚು నేను ಗ್ರೈಂಡ್ ಮಲ್ಪರೆ ಒಂತೆ ಏತು ಬೋಡ ಆತು ನೀರು ಪಾಡ್ದು ಗ್ರೈಂಡ್ ಮಲ್ಪೋಡ ಆತೆ ಹಿಂದೆ ಚೂರೇ ಚೂರು ನೀರು ಪಾಡಿಯೇ ಯಾವ ಬೊಕ್ಕ ಬೋಡಾಂಡ ತೂದು ಪಾಡ್ದೆ ಹಿಂದೆ ಘಾಟ್ ಮುಂಚಿದ ಹಾಕೊಂದುಂಡು ಕಡೆದು ಮಾತ ಆಂಡು ನೆನಿತೆ ಸಪ್ರೇಟ್ ಅದು ದೆತ್ತದೀಗ ಇದು ಸೇಮ್ ಮಿಕ್ಸಿಗೆ ಪಿರ ತಾರೆ ಮಾತ ಪಾಡ್ದು ಬೇತೆ ಒಂಜಿ ಮಸಾಲ ಕಡೆಯರೆ ಉಂಡು. ಸೊ ಅವೆನ್ ಶುರು ಮಲ್ಪುಗ ಹಿಂದೆ ಯಾನಿತ್ತೆ ತಾರೈ ಪಾಡೊಂದುಲ್ಲೆ ಈತ ತಾರೈ ಪಾಡಿಯೇ ಯಾವೊಂದೊಂದು ಚೂರು ತಾರೈ ಪಾಡಿಯೇನು ನೆಕ್ಸ್ಟ್ ಮೂಜಿ ಲವಂಗ ಒಂತೆ ಚೆಕ್ಕೆ ಒಂಜಿ ಏಲಕ್ಕಿ ದೆತ್ತೊಂದೆ ಉನೇನು ಪಾಡೊಂದುಲ್ಲೆ ತಾರೈ ತೂದು ಪಾಡ್ಲೆ ಅವೆ ನಿಕಲೆಲ್ಲ ಜಾಸ್ತಿ ಜನ ಇತ್ತಂದ್ರೆ ಜಾಸ್ತಿ ತಾರೈ ಪಾಡ್ಲೆ ನಮ್ಮ ಎಲ್ಲ ಒಂತೆ ಜನ ಸೊ ಚೂರು ತಾರೈ ಪಾಡ್ದೆ ಒಂಜಿ ಕಪ್ಪದ ತಾರಾಯಿ ಇತ್ತೆ ಉನೇನು ಮಾತ ಆ್ಯಡ್ ಮಲ್ತೆ ಇತ್ತೆ ಎರಡು ಎಲ್ಯ ಟೊಮೆಟೊ ಮೂರ್ದು ನೆಕ್ ಪಾಡೊಂದುಲ್ಲೆ ಇತ್ತೆ ನೆಕ್ ನೀರು ಪಾಡೋಡು ನೀರು ಬೊಕ್ಕ ತೂದು ತೂದು ಚೂಚೂರೆ ಆ್ಯಡ್ ಮಲ್ತದು ಎಟ್ಟೆ ಸಣ್ಣ ಕಡಿಯೋಡು
ಇತ್ತೆ ತಾರಾಯ್ದ ಅರೆಪುಲ ಸಣ್ಣ ಕಡೆದಾಂಡು ಒಂದಿತ್ತೆ ಸಪ್ರೇಟ್ ಉಪ್ಪಡು ಅವು ಕೊತ್ತಂಬರಿ ಸೊಪ್ಪುದ ಅರೆಪುಲ ಒಂದುಲ ಯಾನಿತ್ತೆ ಇಂಚ ಸಪ್ರೇಟ್ ದೀದು ಅಂಚಿಡು ಬಾಜನ ದೀದಿತ್ತೆ ಎನ್ನ ಪ್ರಿಪ್ರೇಷನ್ ಸ್ಟಾರ್ಟ್ ಮಲ್ಪೆ ಸಾರಿಗೆ ಮೇಯ್ನ್ ಅದು ಅರೆಪು ರೆಡಿ ಆತನ ಅತ್ತೆ ಕಜುಪುನನೆಲ್ಲ ರೆಡಿ ಆತುಜಿ ಶುರು ಮಲ್ಪುಗ. ಓಕೆ ನಮೈತೆ ಕಜುಪು ಮಲ್ಪರೆ ಶುರು ಮಲ್ಪುಗ ಇತ್ತೆ ಒಂಜಿ ಬಾಜನ ಬನಲೆ ದಾದ ಉಂಡು ಅವು ದೀಲೆ ವಾಯಿ ಬೊಕ್ಕ ಐಕ್ ಎಣ್ಣೆ ಪಾಡ್ಲೆ ಯಾನಿತ್ತೆ ಮೂಲು ತಾರೆದೆಣ್ಣೆ ಯೂಸ್ ಮಲ್ತೆ ನಿಕಲೆಡು ಉಂಡು ಅವೇ ಎಣ್ಣೆ ಪಾಡ್ಲೆ ಎಣ್ಣೆ ಒಂತೆ ಬೆಚ್ಚಾಯಿ ಬೊಕ್ಕ ನೆಕ್ ಯಾನು ಕಡೆದೀತಿನ ಗ್ರೀನ್ ಮಸಾಲ ಆ್ಯಡ್ ಮಲ್ತೆ ಇತ್ತೆ ಈ ಗ್ರೀನ್ ಮಸಾಲನು ನಮ್ಮ ಒಂಜಿ 10 ಮಿನಿಟ್ಸ್ ಅಂಡಲ ಫ್ರೈ ಮಲ್ಪೊಡು ಒಂಜಿ 2 ಮಿನಿಟ್ಸ್ ಅಡೇಗೆ ಕೈಲ್ ಪಾಡ್ದು ಫ್ರೈ ಮಲ್ತೆ ವಾಯಿ ಬೊಕ್ಕ ಗ್ಯಾಸ್ನ ಸ್ಲೋ ಟು ದೀದು ಲಿಡ್ ಕ್ಲೋಸ್ ಮಲ್ತದು ಎನ್ನಾತಿಗೆ ಏನು ಬೇತೆ ಬೇಲೆ ಮಲ್ತೊಂದಿತ್ತೆ ಆ ವಾಯಿ ಬೊಕ್ಕ 10 ಮಿನಿಟ್ಸ್ ಅವು ಫ್ರೈ ಆಯ್ ಬೊಕ್ಕ ಇತ್ತೆ ನನಗೆ ಮಂಜಲ್ದ ಪುಡಿ ಪಾಡಿಯ ವಾಯಿ ಬೊಕ್ಕ ಕಡೆದಿತ್ತಿನ ತಾರಾಯ್ದ ಅರೆಪುಲ್ಲ ಆ್ಯಡ್ ಮಲ್ತೆ ನೆನಪುಪ್ಪಡು ರಡ್ಡು ಮಸಾಲಲ ಎಟ್ಟೆ ರೀತಿ ಫ್ರೈ ಆವಡು ಇಜಿಂಡ ಪಜ್ಜಿದ ಸ್ಮೆಲ್ ಮಸ್ತ್ ಬರ್ಪುಂಡು ಪಜ್ಜಿ ಸ್ಮೆಲ್ ಗೊತ್ತಾಂಡೆ ಸೊ ಇದೆಲ್ಲ ಒಂಚಿ 10 ಮಿನಿಟ್ಸ್ ಯಾನು 2 ಮಿನಿಟ್ಸ್ ಕೈಲಿಡ್ ಫ್ರೈ ಮಲ್ತಿದ್ದು 10 ಮಿನಿಟ್ಸ್ ಲಿಡ್ ಕ್ಲೋಸ್ ಮಲ್ತಿದ್ದು ಗ್ಯಾಸ್ ಸ್ಲೋ ಮಲ್ತಿದ್ದು ಅಡೇಗೆ ದಿಯೆ ಇತ್ತೆ ರಡ್ಡು ಅರೆಪುಲ್ಲ 10 ಮಿನಿಟ್ಸ್ ಫ್ರೈ ಆಯ್ಬೊಕ್ಕ ನೆಕ್ಯಾನ್ ಚಿಲ್ಲಿ ಪೌಡರ್ ಆ್ಯಡ್ ಮಲ್ತೆ ಬೊಕ್ಕ ಕೊತ್ತಂಬರಿದ ಪುಡಿ ಆ್ಯಡ್ ಮಲ್ತೆ ಒಂದು ರಡ್ಡೆಲ್ಲ ಮಿಕ್ಸ್ ಮಲ್ತದ್ದು ಇತ್ತೆ ನಮ್ಮ ನೆಕ್ ನೀರು ಆ್ಯಡ್ ಮಲ್ಪೋಡು ಯಾನು ಮಿಕ್ಸಿಡೆ ಒಂತೆ ಮಸಾಲ ಇತ್ತಂಡತ್ತೆ ಐತನೆ ನೀರು ಒಂತೆ ಹೊರದೆತ್ತದು ನೀರು ಆ್ಯಡ್ ಮಲ್ತೆ ಬೊಕ್ಕ ನಮಕ್ ಕನ್ಸಿಸ್ಟೆನ್ಸಿ ತೂದು ಏತು ಬೋಡ ಆತು ನೀರನ್ನು ಕಜುಪುಗು ಆ್ಯಡ್ ಮಲ್ಪೋಡು ಓಕೆ ಯಾನು ಈತು ತಿಕ್ಕಾದ ಮಲ್ತೆ ನಿಕಲೆಗ್ ನನೆಲ್ಲ ಜಾಸ್ತಿ ನೀರು ಬೋಡಂಡ ಪಾಡೋಲಿ ಇಜಿಂಡ್ ಚೂರು ನೀರ್ಲ ಪಾಡೋಲಿ ಇತ್ತೇನಕ್ಕೆ ಉಪ್ಪು ಎಲ್ಲ ಆ್ಯಡ್ ಮಲ್ತೆ ವಾಯ್ ಬೊಕ್ಕ ಲಿಡ್ ಕ್ಲೋಸ್ ಮಲ್ತದು ದಿಯೆ ಒಂತೆ ಕೊದ್ದಿ ಬೊಕ್ಕ ಲೈಟ್ ಆದ ನೆಕ್ಕಿತ್ತೆ ಎಗ್ ಆ್ಯಡ್ ಮಲ್ಪೋಡು ಬಾಯ್ಲ್ಡ್ ಎಗ್ಲ ಪಾಡೋಲಿ ಇಜಿನ ಎನ್ನ ಲೆಕ್ಕ ಇಂಚ ಎಗ್ಗನು ಪುಡತದ್ಲ ಪಾಡೋಲಿ ಯಾನ್ ಗಿಂಡಲಿಗೆ ಪಾಡ್ದು ಸ್ಲೋಲಿ ಕಜುಪುಗ್ ಪಾಡುವೆ ಕಜುಪುಗ್ ಪಾಡಿ ಬೊಕ್ಕ ಕೆತ್ತಿ ಉಂಡತ್ತೆ ಕ್ಲೋಸ್ ಮಲ್ತದು ಗ್ಯಾಸನ್ನು ಸ್ಲೋ ಟು ದೀದು ಒಂಚೆ 10 ಮಿನಿಟ್ಸ್ ಅಡೇಗೆ ಬುಡ್ಲೆ ಕೈಲ್ ಪೂರ ದಾಲ ಪಾಡೋಚ್ಚಿ ಓಕೆನಾ ಸೊ ಇತ್ತೆ ಯಾನು ಲಿಡ್ ಕ್ಲೋಸ್ ಮಲ್ಪೆ ಇಂದೈತೆ ಟೈಮ್ 10:35 ಆತನು ನಾನು ಒಂಜಿ 10:45 ಮುಟ್ಟ ಯಾನು ಬೇತೆ ಬೇಲೆ ಮಲ್ಪೆ 10 ಮಿನಿಟ್ಸ್ ಆಯ್ನೆ ಕೆತ್ತಿ ಬೇಯಿ ಉಂಡತ್ತೆ ಬೊಕ್ಕ ಅಡೆ ಕಜುಪು ಆಲ್ಮೋಸ್ಟ್ ಆಂಡ್ ಕೈಲ್ ಪಾಡ್ರೆ ಇಜ್ಜಿ ದಾಯಪಂಡ ಕೆತ್ತಿ ಪುಡ ಉಂಡು ಆಫ್ಟರ್ 10 ಮಿನಿಟ್ಸ್ ತೂಕ ದಾದ ಅಪ್ಪುಣಂದು ದಾಲ ಅಪ್ಪುಜಿ ಕಜುಪು ರೆಡಿ ಅಪ್ಪುಣ ಆತೆ. ಆಫ್ಟರ್ 10 ಮಿನಿಟ್ಸ್ ಕಜುಪ್ ಅಂತೂ ರೆಡಿ ಆಂಡು ಯಾನಿತ್ತೆ ದಾದೆ ಗೊತ್ತುನೆ ನೆತ್ತ ಟೇಸ್ಟ್ ಮಾತ ತೂವರೆ ಹಿಂಗೆ ಪುರ್ಸೋತಿಜ್ಜಿ ದೂರನ ಪೋರೆ ಉಂಡು ಪಂಡೆತೆ ಮೂಲೆ ದೂರ ಪೋಯೆ ದಾದ ಕತೆ ಎಂದು ನಿಕಲೆ ನೆಕ್ಸ್ಟ್ ಬ್ಲಾಗಡ್ ಗೊತ್ತಾಪುಂಡು ಮಿಸ್ ಮಲ್ಪೊಚ್ಚಿ ನೆಕ್ಸ್ಟ್ ಬ್ಲಾಗನ್ ಅವೇ ಅಂಚ ಟೇಸ್ಟ್ ತೂಜಿ ಬಟ್ ಒಂದು ನಿಜವಾದ್ಲ ಎಡ್ಡೆ ಆಂಡ ಇಜ್ಜ ಅಂದು ಖಂಡಿತವಾದ್ಲ ಈ ವಿಡಿಯೋಡೆ ಪನ್ಪೆ ಎಂಡ್ ಮುಟ್ಟ ವಿಡಿಯೋ ತಗೊಂಡು ಪ್ಲೇ ಓಕೆನಾ ದಾದ ಆಂಡೊಂದು ಪನ್ಪೆ ನಿಕಲೆಗೆ ಯಾನಿತ್ತೆ ಪೂರ ಬೇಗ ಬೇಗ ಕ್ಲೀನ್ ಮಲ್ಪೋಡು ದಾದ ಪಂಡ ಒಂಜಿ ನೆನಪು ಪಡು ಮಸಾಲ ನಮ್ಮ ಪೊತ್ತುದು ದಾಲ ಕಡೆಪುನಂತು ಅಂಚ ಅದು ಅಡೇಗೆ ಪಜ್ಜೆ ಪಾಡುನ ಕಾರಣ ನಿಕ್ಕುಲು ಅವೇನು ಸರಿ ಫ್ರೈ ಮಲ್ಪೋಡು ಅವೇ ಎಣ್ಣೆ ಪಾಡ್ದು ಏತು ಫ್ರೈ ಮಲ್ತಾರೆ ಆತು ಟೇಸ್ಟ್ ಎಡ್ಡೆ ಅಪ್ಪ ಜನ ಪಜ್ಜೆ ಟೇಸ್ಟ್ ಬರ್ತಾನೆ ಅದಕ್ಕೋಸ್ಕರ ನೆನಪು ಉಪ್ಪಾಡು ಇಜಿನ ಒಂಜ ನಿಕುಲು ಈ ಕೆಲಸ ಮಲ್ಪಲೆ ಸರಿ ಅವೇನು ದುಂಬೆ ಪೊತ್ತುದು ಗ್ರೈಂಡ್ ಮಲ್ಪಲೆ ಇಜ್ಜಿನ ಎನ್ನ ಲೆಕ್ಕನೆ ಅವೇ ಒಂದು ಪಜ್ಜಿನೇ ಪಾಡ್ದು ಗ್ರೈಂಡ್ ಮಲ್ತಿದ್ದಾಡ ಎಣ್ಣೆಡೆ ಸರಿ ಅವೇನು ಫ್ರೈ ಮಲ್ಪಲೆ ಓಕೆ ಒಂದೊಂಜು ನೆನಪು ಉಪ್ಪಾಡು ಬೊಕ್ಕ ಅಂಚೆನೆ ಮಲ್ತಿದ್ದು ಸರಿ ಫ್ರೈ ಮಲ್ಪಂದೆ ಕಜುಪು ಮಲ್ತಿದ್ದು ಕಜುಪು ಎಡ್ಡೆ ಹತ್ತು ಜಿಂಪು ನೋಚಿ ಫ್ರೈ ಮಲ್ಪುನ ನೆನಪು ಉಪ್ಪಾಡ ಆಯ್ತಾ ರಾ ಸ್ಮೆಲ್ ಪಜ್ಜಿ ಸ್ಮೆಲ್ ಮಾತ್ರ ಪೋಡು ಸೊ ಕ್ಲೀನ್ ಮಲ್ಪುಗೈತೆ. ಓಕೆ ನಾ ವನಸ್ ಮಾತಾಂಡು ವಿಷಯದಾದ ಪಂಡ ಈ ಕಡೆ ಒಂದು ಸರಿ ಟೇಸ್ಟ್ ತೂತು ಜಾವೆ ಇತ್ತೆ ಕುಲೊಂದು ಟೇಸ್ಟ್ ತೂನಾಗ ಹಿಂಗೆ ಉಪ್ಪು ಫುಲ್ ಚಪ್ಪೆ ಆಯ್ತು ಉಪ್ಪು ಏನು ಸರಿಯಾಗಿ ಪಾಡ್ದಿ ನಾನು ಇಜ್ಜಿ ಅಂಚ ಹಿಂಗೆ ಬೇಜಾರು ಆಂಡು ಆತು ಬಂಗಡ್ ಪಂಡ ಯಾನು ಅರ್ಜೆಂಟ್ ಅಡ್ಡಿಲ್ ಮಲ್ತದ ಅಂಚಿ ಪೋರ್ ಐತಿನದು ಅರ್ಜೆಂಟ್ ಮಲ್ತೀನಿ ಸಾಲ್ಟ್ ಯಾನು ಒರ ಎಣ್ಣೆ ಎಗ್ ಪಾಡಿ ಬೊಕ್ಕ ಎಣ್ಣೆ ಅಯ್ಯೋ ಸಾಲ್ಟೇ ತೂಜತ ಮಲ್ಲೆ ಚಿ ಪಾಡ್ದು ಪೇಪಲ ಪಾಡ್ಬೇತ ಸಾಲ್ಟ್ ಕರೆಕ್ಟ್ ಅದು ಪೋನ್ ಎಣ್ಣೆ ಬಟ್ ಚಪ್ಪೆ ಹಣ್ಣು ಹಿಂಗೆ ಕುಣ್ಣಾಗ ಸತ್ಯ ಚಪ್ಪೆ ಹಣ್ಣು ಬೊಕ್ಕ ಹಿಂಗೆ ಸರಿಯಾಗಿ ಉಪ್ಪು ಚಪ್ಪೆ ಹಣ್ಣ ಕಜುಪೇ ಸರಿ ಆವನಿ ನಲಕ ಏತು ಮಲ್ತಿನಲ್ಲ ಟೇಸ್ಟ್ ಇಜ್ಜಿನ ದಾದೆ ಪಂಡ ಉಪ್ಪು ಸರಿ ಆತುಜಿ ಮಸ್ತ್ ಚಪ್ಪೆ ಹಣ್ಣು ಖಾರ ಮಲ್ದಿಜಿ ದಯಪಂಡ ತನಿಷನ್ ಎಗೇನ್ ತನಿಷನ್ ಯಾರು ಮಂಡಿರ್ದಿವನ್ನೇ ಮಲ್ತೀನಿ ಆಯ್ಕೆ ಖಾರ ಜಾಸ್ತಿ ಅವರೇ ಬಲ್ಲಿ ಎಂದು ಅಚ್ಚ ಐ ಡಿಂಟ್ ಲೈಕ್ ದಿಸ್ ಹಿಂಗೆ ಸತ್ಯ ಇಷ್ಟ ಆಯ್ತು ನಿಂತ ಕಜುಪು ಹಿಂಗೆ ಚೂರ್ಲ ಇಷ್ಟ ಆಯ್ತು ಜಾವೆ ಬಟ್ ನಿಕುಲ್ ಕರೆಕ್ಟಾಗಿ ಮಲ್ಪಲೆ ಉಪ್ಪು ಪೂರ ಸರಿಯಾದ ಪಾಡಿನ ಕಜುಪು ಎಡ್ಡೆ ಆವದಾದನ ಬಟ್ ಹೆಂಗಂತೂ ಚೂರ್ಲ ಇಷ್ಟ ಆಯ್ತು ತನಿಷ್ನ ರಿಯಾಕ್ಷನ್ ಹೆಂಗೆ ಚೊಪ್ಪುನದಾದನ ಒಂಚೂರು ಉಪ್ಪು ಪಾಡ್ವೆ ಪಣ ಮಸಾಲ ಪೂರ ಎಡ್ಡೆ ಆಯ್ತಂದು ಶೋಕ ಆತಂದು ಖಾರ ಪೂರ ಜಾಸ್ತಿ ದಾಲ ಆತು ಜಂಚ ಮಾತ ಆತಂದು ಬಟ್ ಸಾಲ್ಟ್ ಈಸ್ ನಾಟ್ ಎಟ್ ಆಲ್ ದೇರ್ ಸಾರಡು ಅಂಚ ಹಿಂಗೆ ಬೇಜಾರು ಹೆಂಗೆ ಇಷ್ಟ ಆಯ್ತು ರಿಜೆಕ್ಟೆಡ್ ಒಂದು
ಇಕಲ್ ಟ್ರೈ ಮಲ್ಪಲೆ ಮಲ್ತಾಡ ಪಲ್ಲೆ ನಿಕಲೆ ಶೋಕ್ ಬರು ಎನ್ನ ಒಂಚೂರು ಅದನ್ನು ಅರ್ಜೆಂಟ್ ಮಲ್ತೀನಿ ಒಂಚೂರು ಅದನ್ನು ಮಿಸ್ಟೇಕ್ ಆಗ್ತದೆ ನಾನು ಒಂಚೂರು ಸ್ಪೈಸಸ್ ಆ್ಯಡ್ ಮಲ್ತಿದ್ದು ಲೈಕ್ ಬೊಕ್ಕ ಅಂಚ ಅದೇ ಸರಿ ಆಯ್ಜೆ ಅಂತ ನೋಡು ಸೊ ಆತೆ ಇದು ಟೈಮ್ ಆತಂದು 2:20 or 25 ಸರಿ ತೋಜೋದು ಇಜ್ಜಿ ಮುಲ್ಪಡ್ದು ಒಂತೆ ಪೊರ್ತುಡು ತನಿಷ್ ಬರ್ತೆ ಆ್ಯಂಡ್ ದ್ಯಾಟ್ಸ್ ಆಲ್ ಇನ್ನಿತ ವೀಡಿಯೋ ಆ್ಯನಿಡೆಗೆ ಏನು ಮಲ್ತಂದು ಲೈಕ್ ನೆಕ್ಸ್ಟ್ ಬ್ಲಾಗ್ ದಾದ ಒಪ್ಪಿನ ವಿಷಯ ಅಂದ್ ಸೊ ದ್ಯಾಟ್ಸ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ ವಾಯ್ನಾತು ಬೇಗ ಬೊಕ್ಕಂಜಿ ಪುಸ್ತಕ ನಾವು ವೀಡಿಯೋ ಬಾಯ್